ಸ್ವಲ್ಪ ಮೇಲೆ ಮಾತಿರಲ್ಲ ಏನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನ್ ಭಜನೆ ಹೇಗಿದ್ದಾಗೆ ಇನ್ನು ಭಜನಾ ಕಾರ್ಯಕ್ರಮ ಉಂಟು ಶಾಲೆಡು ಗಣಪತಿ ಮೂರ್ತಿ ಕುಲ್ಲದೇರು ಅಂಚ ಆಯ್ತಲೆ ಕೊಡು ಭಜನೆ ಉಂಡು ಅಂಚ ಪಿತನಿ ಪತ್ತನಿ ಅಂತ ಈಗ ಗಂಟೆ 10 ಮುಕ್ಕಾಲು ಆದಾಂಡು ಹೋದಾಂಡ ನನ್ನ ಮಗೆಲ್ಲ ಕಿದ್ದಾಡಿ ಭಜನದ ಸಾರಿನೇ ಪಾಡ್ದನ ಪಿತು ಎಂತ ಬರ್ಸಬಹುದು ಆಯ್ತು ಚೂರು ಬೇಗ ಪೋಡು ಮಾಡೋದಕ್ಕಿದ್ದಾರೆ ಪಾರ್ದು ಬತ್ತೆ ಬಚ್ಚಂಡು ಇಂಕ ಬಾಲದುಂಬು ಪೋಯಿಸಿದ ಲೇಟ್ ಆನೊಂದು ಫೋನ್ ಮಲ್ತಿರೊಡ್ತಿ ಆಯ್ತು ಪಾಡ್ದೆ ಇವತ್ತೆ ಎಂಕ್ಲು ಬತ್ತ ಶಾಲೆಗೆ ಗಣಪತಿನ ಕುಲ್ಲದೇರು ಇಂಚ ಪೊರ್ಲು ತೋಜುವೆರು ದೇವೇರು ಭಾರಿ ಶೋಕಾತ್ನ ಅಲಂಕಾರ ದೇವರಿಗೆ ಕೈ ಮುಗ್ಗಿದ್ದು ಬೊಕ್ಕ ಭಜನೆ ಕುಲ್ಯ ದೊಡ್ಡ ಟೀಮು ದಾಖಲೇನು ಒಟ್ಟಿಗೆ ಕುಲ್ದ ಅಂಜೋನ ಹಾಕಲ್ಲ ಬೊಕ್ಕ ಇಂಕಲ್ಲ ಅದು ಬೊಕ್ಕ ಮುಪ್ಪ ಗಣಪತಿಗೆ ಗಣಹೋಮ ಇತ್ತೇನೆ ನಮಗೆ ವೀಡಿಯೋ ಮಾಡ್ತಿದ್ನ ಮಂಟಪದ ಪೂರ ಡೆಕೋರೇಷನ್ ಮಾಡ್ತೇನೆ ಆಯ್ತಾ ವೀಡಿಯೋ ಮಾಡ್ತಿದ್ವಿ ಶೋಕು ಮಾಡ್ತಿದ್ವಿ ಭಾರಿ ಪುರ್ಲ ದೇವರೇನ ಶೃಂಗಾರ ಮಾಡ್ತಿದ್ನ ಮಾತ್ರೆಗಳ ಗಣಪತಿ ದೇವರು ಐಷಾ ಜನಪರಾಡು ಚೋಕ್ಲೇಟ್ ಪುರ ವಿದ್ಯಾಬುದ್ಧಿ ಜನಪರಾಡು ಮಾತ್ರೆಗಳ ಮಾಡ್ಪಾಡು ಅದು ದೇವರು ಪೂಜೆ ಅದು ವನಸಾದ ಪಿರ ಇಲ್ಲದ ಪಿದಾರಿಯನು ಭಜನೆ ಮುಗಿದು ಬತ್ತ ಗಂಟೆ ರಡ್ಡರಾದು ಸುರಾದು ಬತ್ತ ಬರ್ಸಂಜಿ ಕೂತ್ಲೆ ಕಡೆ ಕೋನಗಳ ಬರ್ಸ ಇತ್ತು ಜೀತೆ ಪಿರ ಬಣ್ಣಗಳ ಬರ್ಸ ಇಚ್ಚಿ ನಾನು ಶುರು ಅಂತ ಗೊತ್ತು